Hello guys, Rakshita Shetty from Mangalore. Mangalore ಬೊಕ್ಕ ಮುಂಬೈ ರಡ್ಡಲ್ಲ, because ನಾನು ಪುಟ್ಟುದೀನಿ ಮ್ಯಾಂಗ್ಳೂರ್ ಪಡುಬಿದ್ರಿಡು. ಬೊಕ್ಕ ಯಾನ್ ಮಲ್ಲ ಆತೀನಿ, ಕಿನ್ನೋರ್ದು ಮಲ್ಲ ಶಾಲೆಪುರ ಪೋತೀನಿ ಮುಲ್ಪ. ಐಕ್ ಯಾನ್ ಯಾನ್ ದಾದ ಪಂಡ್ರೆ ಬೇತಿನ ಪಂಡ, ಆ್ಯಕ್ಚುಲಿ ನಿಕ್ಲೆ ಗೊತ್ತುಂಡೆ, ಯಾನ್ ಕೊರೋನಾ ಟೈಮ್ಗೆ, ಕೊರೋನಾ ಮುಲ್ಪ ಮಸ್ತ್ ಆದಿತ್ತಂದ್ರೆ ಎಂಕುಲು ಊರು ಪೋದಿತ್ತ. ಊರು ಪೋದು ಅವಲ ಮಮ್ಮಿಗೆ ಮಸ್ತ್ ರಂದದು ರಂದದು ಎಂಕುಲು ಊರು ಪೋತೀನಿ. ಈತ್ ಈಸಿಲಿ ಊರು ಪೋರೆ ತಿಕ್ಕುದುಜಿ. ಅವಲ ಟ್ರೈನ್ ಎಂಚ ಪೋಪಿನಿ, ಕೊರೋನಾ ಮಿನಿ ಬತ್ತುಂಡು, ಅಂಚ ಇಂಚ ಪಂದು ಮಸ್ತ್ ಬುಲ್ತು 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 ಪೋಯ. ಬುಲ್ತು ಬುಲ್ತು ಪೋದು ಅಲ್ಪ ಬೊಕ್ಕ ಎಂಕುಲು ಅಲ್ಪ ಮುಟ್ಟುದು ಎಂಕಲ್ನ ಕೊರೋನಾ ಟೆಸ್ಟ್ ಆಂಡ್. ಎಂಕುಲು ಕ್ವಾರಂಟೈನ್ ಇತ್ತ 14 ಡೇಸ್. ಆಯ್ತಾ, ಬೊಕ್ಕ ಎಂಕಲ್ನ ಕೊರೋನಾ ಟೆಸ್ಟ್ ಆಂಡ್. ಆಯ್ತಾ, ಆಯ್ತು. ಬೊಕ್ಕ ಫೈನಲಿ ಎಂಕ್ಲೆಗ್ ಇಲ್ಲದ ಪಿದಾಯ್ ಪೋರೆ ತಿಕ್ಕಂಡು. ಇಲ್ಲದ ಪೋರೆ ಪಿದಾಯ್ ತಿಕ್ಕಂಡು. ಆಯ್ತ, ಬೊಕ್ಕ ಯಾನೇನ ಪಪ್ಪನೇ ಇಲ್ಲ ಪೋಯೆ. ಪಪ್ಪನೇ ಇಲ್ಲೇನು ಉಚ್ಚಿಲ, ಉಚ್ಚಿಲಾಗ ಪೋಯೆ. ಆಯ್ತ, ಬೊಕ್ಕ ಅಲ್ಪ ಉಚ್ಚಿಲ ಚೂರು ದಿನ ಕುಲ್ತು. ಆಯ್ತ, ಬೊಕ್ಕ ಏನೋ ಮಮ್ಮಿನ ಇಲ್ಲ ಪಡುಬಿದ್ರಿ. ತೋ ಏನು ಉಚ್ಚಿಲ ಪೋದು ಬೊಕ್ಕ ಏನು ಪಡುಬಿದ್ರಿ ಬರುಂದಿತ್ತೆ. ತು ಫಿರ್ ಎಂಕ್ ಉಂದು ಪಂಡ ಇತ್ತೆ ರೀಸೆಂಟ್ಲಿ ಎಂಕ್ ಯಾನಿತ್ತ ಮುಲ್ಪ ಬೊಂಬೈಡ್ ಉಲ್ಲೆ. 2-3 ತಿಂಗಳು ಯಾನ್ ಅಲ್ಪ ಊರುಡು ಕುಲ್ದು ಬೈತೀನಿ. ಎಂಕ್ ಮಸ್ತ್ ಮುಲ್ಪ ದಮ್ ಕಟ್ಟುಲಕ್ಕ ಆವೊಂದುಂಡು. ಪಂಡ ಅಲ್ಪ ಪಂಡ ಎಂಕುಲು ಅವು ಎಂಚ ಇರು ಗೊತ್ತುಂಡತ? ಅವು ಪಂಡ ಪೂರ ಓಪನ್ಸೆ. ಪಂಡ ಎಂಕುಲು ಒಲ್ಪಲ ಪೋಲಿ, ಕಂಡಗ್ ಪೋಲಿ, ಬರಿತಗನ ಇಲ್ಲ ಪೋಲಿ. ಅಗಲತ ಇಲ್ಲಿ ಓಪನ್ ಉಪ್ಪುಂಡು ಏಪಲ. ಇತ್ತೆ ಬೊಂಬೈಡ್ ಎಂಚ ಮಾತೊಗುಲು ಬಾಕಿಲ್ ಪಾಡ್ದು ಕುಲ್ಲುನತೆ, ಅಲ್ಪ ಅಂಚತ್. ಅಲ್ಪ ಪೂರ ಓಪನ್. ಈರ್ ಎರ್ನಲ ಇಲ್ಲಡ್ ಪೋದು ನೂರೊಲಿ, ದಾಲ ಪನ್ಪುಜೆರ್. ಕಂಡಗ್ ಪೋಲಿ ಕುಡ, ಅಲ್ಪ ಅಂಚಿ ಇಂಚಿ ಮರತ ಅಲ್ಪ ಪೂರ ಪೋಂದು ಪೋಲಿ. ಪಂಡ ಓಪನ್, ಇರ್ ಒಲ್ಪಲ ಪೋಲಿ. ಪಂಡ ಗುವೆಲ್ದ ಅಲ್ಪ ಪೋಲಿ, ನರ್ತಿ ಮಲ್ಪುವೆರತ ಅಲ್ಪಲ ಪೋಲಿ, ಒಲ್ಪಲ ಪೋಲಿ. ತೋ ಅಲ್ಪ ಪೋದು ಪೋದು ಎಂಕ್ ಮಸ್ತ್ ಪಂಡ ಯಾನ್ ಇಡೀ ದಿನ ಪಿದಾಯಿಡೆ ಪೋಂದಿತ್ತೀನಿ. ಮಸ್ತ್ ಎಟ್ಟ ಆವೊಂದಿತ್ತು. ಅಲ್ಪ ಎಂಚ ಗೊತ್ತುಂಡೆ, ಊರು ಪಂಡ ಎಂಚ ಗೊತ್ತುಂಡೆ, ಅಲ್ಪ ಪೂರ ನಮ್ಮ ಜನನೇ ಉಪ್ಪುನು. ಪಂಡ ಪೂರಲ ತುಳು ಕನ್ನಡ, ತುಳು ಕನ್ನಡ. ಇತ್ತೆ ಈರ್ ಮಾರ್ಕೆಟ್ಲ ಪೋಯೆರ್ಡ ಮಿನಿ ಪೂರಗ್ಲಿ ತುಳು ಬರ್ಪುಂಡು. ಬೊಕ್ಕ ಒಂಜಿ ಅಪ್ನ ಫೀಲಿಂಗ್ ಬರ್ಪುಂಡು ಕಿ ಪೂರಗ್ಲಿ ತುಳು ಗೊತ್ತುಂಡು. ಅವು ಒಂಜಿ ಖುಷಿಯೇ ಬೇತೆ. ಬೊ ಎಂಕ್ ಮಸ್ತ್ ಎಂಕ್ ಅಲ್ಪ ಇಪ್ಪ, ಎಂಕ್ ಊರುಡು ಇಪ್ಪರೇನೆ ಮಸ್ತ್ ಮನಸ್ಸು. ಐತ ಬೊಕ್ಕ ಇರ ಗೊತ್ತುಂಡೆ, ಒಲ್ಪಲ ಪೋಂಡ ನಮ್ಮ ಜನ, ರಿಕ್ಷಾಡ್ ಪೋಂಡ ನಮ್ಮ ಜನ, ಅಂಚಿಂಚಿ ಪೋಂಡ ನಮ್ಮ ಜನ, ದೇವಸ್ಥಾನಡ್ ಪೋಂಡ ಅಂಚಿ ಅಲ್ಪ ನಮ್ಮ ಜನ. ಎಂಕ್ ಮಸ್ತ್ ಇಷ್ಟ ಆವೊಂದಿತ್ತುಂಡು. ಐತ ಬೊಕ್ಕ ಎಂಕ್ ಎಂಕ್ಲಿಗ್ ಈ ಸತಿ ದೇವಸ್ಥಾನ ಪೂರ ಪೋರೆ ತಿಕ್ಕುದುಜಿ. ಎಂಕುಲು ಏಪ ಪೋಯತೆ ಅತ ಮಸ್ತ್ ಕೊರೋನಾದ ಪೂರ ಇತ್ತೆ. ಇತ್ತೆ ಜನಕುಲು ದೇವಸ್ಥಾನ ಪೂರ ಪೋಪೆರ್, ದುಂಬು ಪೋರೆ ಇತ್ತುಜ. ದುಂಬು ಎಂಕುಲು ಇಪ್ಪನ ಪೋದಿತ್ತುಜ. ಐಕ್ ಎಂಕುಲು ಅಲ್ಪ ಇತ್ತತೆ. ತೋ ಎಂಕುಲು ಅಲ್ಪ ಅಲ್ಪ ಬೊಕ್ಕ ಅಮ್ಮನಿಲ್ಲ, ಅಮ್ಮನಿಲ್ಲ ಪೋದು ಕೂಡ ಪಪ್ಪನಿಲ್ಲ, ಅಮ್ಮನಿಲ್ಲ ಕೂಡ ಪಪ್ಪನಿಲ್ಲ. ಅಂಚ 2 ತಿಂಗಳು ಯಾನ್ ಅಂಚೆನೆ ಮಲ್ತೀನಿ. ಐತ ಬೊಕ್ಕ ಯಾನ್ ಮುಲ್ಪ ಇತ್ತೆ ಬೊಂಬೈ ಬತ್ತೆ. ಅವಳ ಮಮ್ಮಿ ಪಂಡ ಎನ್ನ ಕಾಲೇಜ್ದ ವಿಷಯಕ್ಕೆ ಯಾನ್ ಬೊಂಬೈ ಬತ್ತೀನಿ. ಇಜ್ಜಿಂಡ ಎಂಕ್ ಬರ್ರೆ ಇತ್ತುಜಿ. ತೋ ಕಾಲೇಜ್ ತೆಕ್ಕು ಯಾನ್ ಬತ್ತೆ. ಐತ ಬೊಕ್ಕ ಇತ್ತೆ ಕಾಲೇಜ್ದ ಪೂರ ಲಾಂಡ್. ಇತ್ತೆ ಕಾಲೇಜ್ ಆಂಡು, 2 ದಿನೊಟ್ಟೆ ಆಂಡು ಮಾತ್ರ. ಎಂಕಿತ್ತ ಮಲ್ಪ ಮುಲ್ಪ ಮಸ್ತ್ ದಮ್ ಕಟ್ಟುಂಡು ಮುಲ್ಪ. ಪಂಡ ಇತ್ತೆ ಈರೆನೆನ್ಲೆ, 2-3 ತಿಂಗಳು ಯಾನ್ ಅಲ್ಪ ಅಂಚಿಂಚಿ ಅಂಚಿಂಚಿ ಪೋತಿನಾಲು. ಕಣ್ಣೋಗು ತಿರ್ಗುತ್ತು ಅಂಚಿ ಮರ ತಲ್ಪ ನೇಲ್ದು ಪೂರ ಅಂಚಿಂಚಿ ಪೂರ ಪೋದು. ಇತ್ತೆ ಇತ್ತೆ ಇಲ್ಲಡ್ ಕುಲ್ರೆ ಆಪುಂಡ, ದಮ್ ಕಟ್ಟುಜ. ಎಂಕಿತ್ತೆ ಮಸ್ತ್ ಉಂಡು ಅವನು. ಬೊಕ್ಕ ಊರ್ದಕಲ್ಲ ಮಸ್ತ್ ನೆನ್ನುಂಡ್ಲ. ಎನ್ನ ದೊಡ್ಡನ ನೆನ್ನುಂಡು, ಮಸ್ತ್ ಜನತ ಎಂಕ್ ಅಲ್ಪ ನೆನ್ನುಂಡು. ಎನ್ನ ಕಸಿನ್ಸ್ ನಗಲ್ನ ನೆನ್ನುಂಡು. ಎಂಕ್ ಪಪ್ಪನ ಫ್ಯಾಮಿಲಿದ ಕಸಿನ್ಸ್ ನಗ್ಲಿಗ್ ನೆನ್ನುಂಡು. ಬೊಕ್ಕ ಮುಲ್ಪ ಎಂಕುಲು ಖಾಲಿ ನಾಲ್ ಜನನೇ ಉಪ್ಪುನು ಇಲ್ಲಾಡ್. ಎಂಕ್ ಎಂಚ ಗೊತ್ತುಂಡೆ, ಒಂಜಿ ಇಲ್ಲಾಡ್ ಮಸ್ತ್ ಜನ ಉಪ್ಪೊಡು. ಊರುಡು ಎಂಚ ಗೊತ್ತುಂಡೆ, ಮಸ್ತ್ ಜನ ಉಲ್ಲೇರು. ಬೊಕ್ಕ ಖುಷಿ ಆಪುಂಡು. ಅಂಚಿಂಚಿ ಅಂಚಿಂಚಿ ಪೋನ ಜನಕುಲು ತಾಂಡುವೆರ್ ಅಂಚಿಂಚಿ. ಪಂಡ ಒಂಜಿ ಪಂಡ ಒಂಜಿ ಮಸ್ತ್ ಜನ ಇತ್ತನ ಒಂಜಿ ಖುಷಿ. ಮುಲ್ಪ ಎಂಕುಲು ಎಂಚ ಗೊತ್ತುಂಡೆ, ನಾಲ್ ಜನನೇ ಅವ್ಲ. ನಾಲ್ ಜನದ ಅದೇ ನಾಲ್ ಜನ. ಪಂಡ ಡ್ಯಾಡಿ ಅಂಗಡಿ ಪೋಪೆರ್. ಬೊಕ್ಕ ಎಂಕುಲು ಮೂಜಿ ಜನನೇ ಉಪ್ಪುನು. ಮೂಜಿ ಜನ ಅಗುಲು ಅಗಲ್ನ ಆತಿಗೆ ಅಗುಲು ಅಗುಲು ಮೊಬೈಲ್ ಮೊಬೈಲ್ ತೂವೊಂದು ಕುಲ್ಲೊನುವೆರ್. ಮುಲ್ಪ ಏರೆಗ್ಲ ಪುರ್ಸೊತ್ಲ ಇಜ್ಜಿ. ಊರುಡಾಂಡ ಎಂಚ ಗೊತ್ತುಂಡೆ, ಜನಕುಲು ಇಲ್ಲಡ್ ಬರೊಂದು ಉಪ್ಪುವೆರ್, ಕೇನೊಂದು ಉಪ್ಪುವೆರ್, ಬಹು ಸ್ಟ್ಯಾಂಡರ್ಡ್, ದಾದ ಮಲ್ಪುನು, ಅಂಚ ಇಂಚ. ಅವು ಪೂರ ಇಂಟ್ರೊಡಕ್ಷನ್ ಕೊರ್ದು ಕೊರ್ದು ಮಸ್ತ್ ಖುಷಿಯೇ ಆಪುಂಡು ಗೊತ್ತುಂಡೆ. ಕುಡ ಪಂಡ ಅಲ್ಪ ಅಲ್ಪದ ಜನಕುಲ ಮಸ್ತ್ ಎಡ್ಡೆ ಇತ್ತೆರ್. ಪಂಡ ಪೂರಗುಲು ಕೇನ್ವೇರ್ ಅಲ್ಪ. ಪಂಡ ಇಲ್ಲ ಬತ್ತು ಕೇನ್ವೇರು, ಒಡೆಗ್ಲ ಪೋಂಡ ಕೇನ್ವೇರ್. ಮುಲ್ಪಂಡಲ ಒಂಜಿ ಮುಸುಂಟ್ಲ ತೂಪುಜೆರ್. ಮುಲ್ಪಂಡ ಏರೆಗ್ಲ ದಾಲ ಫರಕ್ ಇಜ್ಜಿ. ಎಂಕುಲು ಒಲ್ಪಲ ಪೋಡು, ಒಲ್ಪಲ ಉಪ್ಪಾಡು. ಐಕ್ಕೆ ಪನ್ಪಿನ ಮ್ಯಾಂಗ್ಳೂರಿಯನ್ಸ್ ಪೀಪಲ್, ಎಂಕ್ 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 ಇತ್ತೆ ಮುಲ್ಪ ಬತ್ತು ಯಾನ್ ಮಾತ್ರ ಏತ್ ಏತ್ ಬಂಡಲ ಎಂಚ ಗೊತ್ತುಂಡೆ, ಇತ್ತೆ ಅಪ್ರೂಪಕ್ಕೆ ನಮ ಪೋಪತ್ತೆ, ಅವು ಎಡ್ಡೆನೆ. ಏತ್ ಬಂಡಲ ಅಪ್ರೂಪ ಪೋಂಡ ಎಡ್ಡೆ. ಮಾತ್ರ ನಮಗೆ ಬರ್ರೆ ಮನಸ್ಸಾಪುಜತೆ. ಅವೇ ಒಂಜೊಂದು ಪೋನಾಗ ನಮಗೊಂಜಿ ಏತ್ ಖುಷಿ ಉಪ್ಪುಂಡು, ಬನ್ನಾಗ ಒಂಜಿ ಏತ್ ದುಃಖ ಉಪ್ಪುಂಡು ಗೊತ್ತುಂಡೆ. ಬರ್ರೆ ಮನಸ್ಸು ಆಪುಜಿ ಚೂರ್ಲ. ಆಯ್ತ, ಬೊಕ್ಕ ನನ ಗೊತ್ತು ಎಂಕ್ಲಿಗೆ ಏಪ ಪೋರೆ ಅವಿ ನನ ಪನೊಂದುಲ್ಲೆರ್. ಮಮ್ಮಿ ಪನೊಂದುಲ್ಲೆರ್, 2 ವರ್ಷ ಒಡೆಗ್ಲ ಪೋರೆ ನಿಜ್ಜಿ, ಡೈರೆಕ್ಟ್ ಅಕ್ಲೆ ವರ್ಷದ ಮೇಕತ್ತು. ಯಾನ್ ಅವೇ ವೇಟ್ ಮಲ್ತೊಂದುಲ್ಲೆ. ಮುಲ್ಪ ತುಲೆ ಯಾನ್ ಟೆರೆಸ್ ಬತ್ತು ಟೆರೆಸ್ ಒತ್ತಿ ಟೈಮ್ ಸ್ಪೆಂಡ್ ಮಲ್ಪುನ್. Because ಎಂಕ್ ಮುಲ್ಪಂಡಲ ಚೂರು ಓಪನ್ ಓಪನ್ ಉಂಡು. ಇಲ್ಲಾಡ ಎಂಕ್ ಚೂರ್ಲ ಕುಲ್ರೆನೆ ಆಪುಜಿ. 2 ತಿಂಗಳು ಅಲ್ಪ ಕುಲ್ದು ಅಂಚಿ ಇಂಚಿ ಪೋದು ಒಂಜಿ ಈತ್ಕಿಂಜ ಇಲ್ಲಾಡ ಎಂಚ ಇಪ್ಪರೆ ಆಪುಂಡು. ಮ್ಯಾಂಗ್ಳೂರಿಯನ್ಸ್ ಪೀಪಲ್, ನಿಕ್ಲೆಗ್ ಗೊತ್ತುಂಡತ ಏತ್ ಊರು ಪಂಡ ಇಂಚ ಏತ್ ಖುಷಿ ಪಂಡ ನಿಕ್ಲೆಗ್ ಗೊತ್ತುಂಡತ. ಯಾನ್ ನಿಕ್ಲೆಗ್ ಅವೇ ಖುಷಿ ಪಂಡ್ರೆ ಬತ್ತೆ, ಖುಷಿ ಪಂಡ್ರೆಗಂದು ಬತ್ತೀನಿ. ಪ್ಲೀಸ್ ನಿಕುಲ್ನ ಪೋದು ಟ್ರೈ ಮಲ್ಪ್ಲೆ. ಇತ್ತೆ ಇತ್ತೆ ಕೋರೆ ಉಂಡತೆ, ಲಾಕ್ಡೌನ್ ಅತೆ. ಇತ್ತೆ ಮುಲ್ಪ ಕುಲ್ಲುತ್ಲ ದಾದ ಪ್ರಯೋಜನ? ಮುಲ್ಪ ಏತ್ ದಮ್ ಕಟ್ಟುಂಡು ಗೊತ್ತುಂಡೆ. ನಿಕುಲು ಅಲ್ಪ ಪೋಲೆ. ಅಲ್ಪ ಪೋದು ನಿಕ್ಲೆ ಮುಲ್ಪ ಬರ್ರೆ ಮನಸ್ಲ ಆವನ್. ಅಲ್ಪನೆ ನಿಕುಲು ಕುಲ್ವಾರ್ತುಲೆ. ಮುಲ್ಪ ಕುಲ್ಲುನೆರ್ದೆಡ್ಡೆ ಅಲ್ಪ ಪೋದು ಫ್ರೆಶ್ ಏರ್, ನಮ್ಮ ಜನಕುಲು, ನಮ್ಮ ಇಲ್ಲದ ಒಂಜಿ ಟೈಮ್ ಸ್ಪೆಂಡ್ ಮಲ್ಪರೆ ಆಪುಂಡತೆ. ಬೊಕ್ಕ ಒಂಜಿ ಖುಷಿ, ಅವು ಖುಷಿಯೇ ಬೇತೆ. ಅವು ನಿಕ್ಲೆಗ್ ಯಾನಿತ್ತೆ ಪಂದ್ ಗೊತ್ತಾಪುಜಿ. ನಿಕುಲು ಅಲ್ಪ ಪೋದು ಮುಟ್ಟುವರತ, ಅಲ್ಪ ಪೋದು ಇಪ್ಪುವರತ, ಅದ ನಿಕ್ಲೆ ಗೊತ್ತಾಪುಂಡು. ಪ್ಲೀಸ್ ನಿಕುಲು ನಿಕುಲು ಎನ್ನ ಪಾತೆರೋಗು ಕೇರ್ಲೆಸ್ ಮಲ್ಪೊಡ್ಚಿ. ನಿಕುಲು ಒಂದ್ಸಲ ಪೋದು ಟ್ರೈ ಮಲ್ಪಲೆ. ಐದು ಬೊಕ್ಕ ನಿಕುಲು ಪನ್ಪರ, ಹಾ ರಕ್ಷಿತ ಸೈ ಪನೊಂದಿತ್ತೊಲು. ನಿಕುಲು ಪ್ಲೀಸ್ ಒಂದ್ಸಲ ಪೋದು ಟ್ರೈ ಮಲ್ಪ್ಲೆ, ಓಕೆ? ಬೊಕ್ಕ ಯಾಂದಾದ ಪನ್ಪಿನ್ ಕಿ ಅಲ್ತ ಇರೆ ಗೊತ್ತುಂಡೆ, ಎಂಕ್ ಸಬ್ಸೆ ಎಂಕ್ ಜಾಸ್ತಿ ಎಂಕ್ ನೆನ್ನುಂಡಾದೆ ಗೊತ್ತುಂಡೆ, ಉಪ್ಪಡಚ್ಚಿರ್. ಉಪ್ಪಡಚ್ಚಿರ್ ಎನ್ನ ಫೇವ್ರೇಟ್. ಎಂಕ್ ಮೀನ್ ಕೋರಿ ಇಜ್ಜಿಡಲ ಮಲ್ಲೆಜ್. ಎಂಕ್ ಉಪ್ಪಡಚ್ಚಿರ್ ಪಂಡ ಮಸ್ತ್. ಐಕ್ ಬನ್ನಗ ಯಾನ್ ಈತ್ ಮಲ್ಲ ಡಬ್ಬು ಉಪ್ಪಡಚ್ಚಿರ್ ಕಂತೆ. ನನ್ನ ಒಂಜಿ ವರ್ಷ ಇಡೀ ಚುರ್ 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 ಮಲ್ತಿಗೆ. ಇತ್ತೆ ಮಮ್ಮಿ ಎಂಚ ಗೊತ್ತುಂಡೆ, ಇತ್ತೆ ಉಪ್ಪಡಚ್ಚಿರ್ ತೂದು ತೂದು ಏಪ ಖಾಲಿ ಮಲ್ಪೋಡ ಮಲ್ಪೋಡುಂದು ಅರೆಗ್ ಉಂದು ಆವೊಂದುಂಡು. ಅವು ಉಪ್ಪಡಚ್ಚಿರಿ ಇತ್ತೆ ಎಂಚ ಗೊತ್ತುಂಡೆ, ಇತ್ತೆ ಪನ್ಪೆ ಇತ್ತೆ ನುಂಗೆಲ್ ಪೂರ ಕನ್ಪತುಲೆ ಅತ, ನಮ್ಮ ಪೂರ ಪಜ್ಜಿ ಪಜ್ಜಿ ಮೀನ್ ಪೂರ ಕನ್ಪುಜ, ಅವು ನುಂಗೆಲೆ ನಮ್ಮ ಕಣ್ಣು ತೋಜುಂಡು ಅತ್ತೆ. ಅವು ಏಪ ಖಾಲಿ. ಎನ್ನ ನುಂಗೆಲ್ಲ ಫೇವ್ರೆಟ್, ಉಪ್ಪಡಚ್ಚಿರ್ಲ ಫೇವ್ರೆಟ್. ಅವು ಯಾನತೆ ಮೆಲ್ಲ ಮೆಲ್ಲ ಗೆತ್ತು ಗೆತ್ತು ಯಾನ್ ಒಂಜಿ ಊರ್ದ ನೆನೆಪುಗುಂದು ಚುರು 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 ಮಲ್ತ್ ತಿನ್ಪಿನ್. ತೊ ಫಿರ್ ಅವು ಇತ್ತೆ ಮಮ್ಮಿಗೆ ಏಪ ಖಾಲಿ ಮಲ್ಪೊಡುಂದು ಕಾತೊಂದುಲ್ಲೆರ್. ಪಂಡ ಬೊಕ ಉಂದು ಪೂರ ಮೀನ್ ತೂದು ಪಜ್ಜಿ ಮೀನ್ ಕಂಡ್ರೆ ಮನಸ್ ಆಪುಂಡು. ಇಜ್ಜಿ, ಉಂದು ಏಪ ಪೂರ ಖಾಲಿ ಮಲ್ಪುಗಂದು ಮಲ್ತೊಂದುಲ್ಲೆರ್ ಮಾತ್ರ. ಆಂಡಲ ಯಾನ್ ಮೆಲ್ಲ ಮೆಲ್ಲ ಉಂದು ಮಲ್ತೊಂದುಲ್ಲೆ. ಬೊಕ್ಕ ಇರೆ ಗೊತ್ತುಂಡೆ, ಬೊಕ್ಕ ದಾಲ ಇಜ್ಜಿ. ಯಾನ್ ಜಸ್ಟ್ ಉಂದು ಪನೊಂದುಲ್ಲೆ ಕಿ ಪ್ಲೀಸ್ ನಿಕುಲು ಪೋಲೆ, ಒಂದ್ಸಲ ಒಂದ್ಸಲ ಆಂಡಲ ತೂಲೆ. ಇರೆ ಗೊತ್ತುಂಡ, ನಿಕ್ಲೆ ಗೊತ್ತುಂಡ, ರಜೆಗ್ ಪೋಪಿನ ರಜೆಗ್ ಪೋಪಿನ ಎಕ್ಸೈಟ್ಮೆಂಟ್ ಬೇತೆ, ಬೊಕ್ಕ ಉಂದು ಒಂಜಿ ರಜೆ ಉಂಡತ್ತೆ, ಲಾಕ್ಡೌನ್ ದ ರಜೆ ಉಂಡತ್ತೆ, ಉಂದೊಂಜಿ ಕುಂದು ಬರ್ಪಿನ ಮಜಾ ಬೇತೆನೆ. ಪಂಡ ಎಂಚ ಗೊತ್ತುಂಡೆ, ಮೂಲು ಇತ್ತೆ ದಾದ ಗೊತ್ತುಂಡೆ, ಟೆನ್ಷನ್ ಇಜ್ಜಿ, ಶಾಲೆದ ಟೆನ್ಷನ್ ಇಜ್ಜಿ, ಕಾಲೇಜ್ದ ಟೆನ್ಷನ್ ಇಜ್ಜಿ. ಪಂಡ ಒಂಜಿ ಬೇಗ ಬರೋಡುಂದು ದಾಲ ಟೆನ್ಷನ್ ಇಜ್ಜಿ. ಆರಾಮುಡು ಕುಲ್ದು ಆರಾಮುಡು ಬರೋಲಿ. ನಿಕ್ಲೆಗ್ ಎಪ್ಪ ಉಂದಾಪುಂಡು ಅದ ಮಲ್ತ್ ಬರೋಲಿ ನಿಕುಲು. ಐತ ಬೊಕ್ಕ ಒಂದ್ ಸೆಕೆಂಡ್. ಐತ ಬೊಕ್ಕ ನಿಕುಲು ಒಂದ್ಸಲ ಪೋದ್ಬಲ್ಲ, ಐತ ಬೊಕ್ಕ ನಿಕುಲು ಎಂಕ್ ಎಕ್ಸ್ಪೀರಿಯನ್ಸ್ ಪನ್ಲೆ, ನಿಕ್ಲೆಗ್ ಎಂಚ ಆಂಡ್. ನಿಕುಲು ರಕ್ಷಿತಾ ಶೆಟ್ಟಿಗ್ ಜರೂರ್ ನೆನಪಲ್ಪರ್. ಬೊಕ್ಕ ಬೊಕ್ಕ ದಾಲ ಇಜ್ಜಿ, ಬಸ್ ಎಂಕ್ ಈತೆ ಪಂಡ್ರೆ ಇತ್ತುಂಡು. Okay guys, bye. Rakshita loves you so much.